ಆವಲೆಯ. ಅಯ್ಯೋ, ಅವಲ್ಲ ಮಾರೆ. ಬಲಯ ಓ. ಬಲ ಮಾರೆ. ಬಲ ಬಲ. ಎಣ್ಣೆ ಎಂಚಿನ ಹಿಂಗ್ ಬಡಾ ಪುಣ್ಯ ಪೊಕ್ಕಡೆ ಉಂಟು ಮಾತ. ದಮಾರೆ, ಫಸ್ಟ್ ಗುರು ಪಣ್ಣ ಮಂತ್ರ ಪುರ ಕಲ್ಪುಗ. ನಿಂಗೆ ಮಂತ್ರ ದೇವಚ ನಂಕ್. ಎಂಚಿನ ಒಂದು ಅವನ್ ಪೊಪ್ಪನ ಚೊರೆಗೋಸ್ಕರ ಎಂಬ ಬೈದಿನಿ ಸೀದಾ. ಅದ. ಪೊಪ್ಪನ ಒಂಜಿ ಚೊರೆಯ. ಅದ. ಏನ ಪೊಪ್ಪನ ಬುಡೇದಿಲ್ಲ ಇರತ್ತ. ಪೊಪ್ಪನ ಬಿಡುದು. ಹಾ. ಅಮ್ಮತೆ. ಅಮ್ಮ. ಏನ್ ಅಜ್ಜೇರುಲ್ಲ ಇರತ್ತ, ಪೊಪ್ಪನ ಅಮ್ಮನ ಅಮ್ಮ. ಅಮ್ಮನ ಪೊಪ್ಪ ಅರೆಗ್ ಒಂಚೂರು ಬದಿತ ಪುರ ಕಾಸು ಬೋರ್ಡ್ಗೆ ಎನ್ನ ಪೊಪ್ಪಗ್. ಆ ಹುಡುಗಿಯನ? ಆ ಹುಡುಗಿ. ಅಪ್ಪಗದ? ಅಪ್ಪಗದ. ಆಯ್ಕ್. ಐಕ್ ಒಂಜೇ ಚೊರೆ ಮಗನೊಂಜಿ ಮಂತ್ರವಾದಿ ಕಲ್ಪಾದು ಎಂಚ ಒಂಜಿ ಬದಿತ ಕಾಸು ವಸೂಲ್ ಮಲ್ಪಗಂದು. ಈ ತೋರ್ಸ ಕರೀದು. ಅಂದೆ. ಎಂಚಿನ. ಇದು ಎಂಕ್ ಎಂಕ್ ಕಲ್ಪಾರೆ ಬರಿ ಪಿದಾರ್ದಿನಾರು. ಈ ಕಲ್ಪ ಕೋಡೆ ಕಲ್ಪ ಇನ್ನ ಮಂತ್ರ ಕಲ್ಪ ಸುರು. ನಾ ಅನ್ಪಂದೆ ಗುಲ್ಲೆ ಮರಿಂಗ್ ಬಡಾ ಪುನ್ ಪೊಕ್ಕಡೆ. ಗುರುನ ವಿಷಯ ಗೊತ್ತು ಜಾರು ಜೋರ್ಲೇರು. ಗುರು ಇಪ್ಪರ್ ಸಯ್ಯಾಡಿ ಎಂಕ್. I ಕಲ್ತಿದ್ದೀನಿ ಸಯ್ಯ ನಮ್ಮ ಮಲ್ಪುಗ. ತೆರ್ಪಾಯ. ತೆರ್ಪಾಯ. ಉಡ್ಪಾಯ. ಉಡ್ಪಾಯ. ತೆರ್ಪಾಯ. ತೆರ್ಪಾಯ. ಏಕಪಾದಾಯ. ಏಕಪಾದಾಯ. ಉಪಾದಾಯ. ಗೋಪಾದಾಯ. ಕಟ್ಟಾಯ. ಕಟ್ಟಾಯ. ತೈಟಾಯ. ತೈಟಾಯ. ಎಂಚ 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 ಏ, ಮಂತ್ರ ಎಂಚ ಮಂತ್ರ? ತೆರ್ಪಾಯ. ತೆರ್ಪಾಯ. ಏಕಪಾದಾಯ. ಏಕಪಾದ. ಉಪಾದಾಯ. ಗೋಪಾದ. ತೈಟಾಯ. ಐಟಾಯ. ಕಟ್ಟಾಯ. ಉಂಗಿತ ಮಂತ್ರನ ಅವು ಚಡ್ಡಿ ಬಾಟ್ನಿಯಾ. ಓ ಮೆಲ್ಲ ಗುರು ಕೇಂದ್ರ ನೆರವೇರು. ಈಗೆಲ್ಲ ಗುರುಬುರಿ ಏರಿಯಾ ಪಕ್ಕಡಿಜಿನಲ್ಲ. ಜೋರ್ಲೇರು ಗುರು. ಎಂಚಿನ ಒಂಜಿ 10 ಗಂಟೆ ಇರಲ್ಲ ಚಾನ್ಲ ಗೊರ್ಪೇರು ಉಲ ಉಲ ಗೊರ್ಪುಜಿರತ್ತೆ. 10 ಗಂಟೆ ಚಾಕೊರಿ ಪೇಂಟಿದ ಬೇಲೆ ಬೈದಿನಿ. ಅವು ಮಾತ ಸಯ್ಯಾಡಿ. ದಾದ? ಹೌದು ಹೌದಾ, ನೀ ಬೊಲ್ದು ನಾಮ ಆಡ್ತಿದ್ದಾನೆ, ಬೊಲ್ದು ನಾಮ ವಾಡಿ ನೆಟ್ಟ ಅಂಡು ಕಪ್ಪು ನಾಮ ಆಡ್ತಂದ್ರೆ ದೇವರನ ಜೊತೆ ತೋಜಿದಂದು. ಒಂಚೂರು ಆಂಕರ್ ಇತ್ತಲಕ ತೋಜು. ಹಾ. ನಮ್ಮ ಆನೆ ಅರಿಸೆ ಗೊಬ್ಬಿ ನಂಜಿ ಗೊಬ್ಬು ಒಬ್ಬುಗನ ಎಡ. ನಾನಿದ. ಮಾಕ್ಸರದ. ಗೊಬ್ಬಗ ಗೊಬ್ಬಗ ಗೊಬ್ಬಗ. ಇಂಚಲಾಗ ಒಂಜಿ ಗೊಬ್ಬುಂಡು, ಗೊಬ್ಬುಗನ ನಮ್ಮ. ಓ ಗೊಬ್ಬು. ಗೊಬ್ಬು. ಓ ಓ ಗೊಬ್ಬು. ಗೊಬ್ಬು ಅವು ಅತ್ತನ್ನ. ಅವು ಹತ್ತು. ಎಲ್ಲ ಗೊಬ್ಬು ಎಂಕಲ್ನ ಎಂಚ? ಎಂಚ? ನನ್ನ ರೆಡಿ 1 2 3 ಪನ್ಪೆ. ಅಲ್ಪಡ. ಇರ್ದೊಕ್ಕ ನಮ್ಮ ಬಲಿಪಚ್ಚಿ ಮರ ಪನ್ಪನಕೇನು ರೆಡಿ 1 2 3 ಪಂಡಿ ಬೊಕ್ಕ ಮಾ ಅಕ್ಷರ ಬಾಯ್ಡು ಬರ್ರೆ ಬಲ್ಲಿ ತತ್ತದ್ಲ ಮಾ ಬತ್ತಂಡ ಪೆಟ್ಟೆ. ಗ್ಯಾರಂಟಿ ಸೈಪರ್ ಪೆಟ್ಟು ತಿಂದು ನಿಕಲ್ ಆಡ್ತಾನ. ಏರನ್ ಬೊಕ್ಕ ತೂಕ ಇಲ್ಲ ತಗೊಬ್ಬೆರೆ. ಯಾರು ರೆಡಿ, ಯಾರು ರೆಡಿ? ನಾನ ನಾನ. ರೆಡಿ 1 2 3 ಪನ್ಪೆ ಬೊಕ್ಕ ಮಾ ಪಂಡ್ರೆ ಬಲ್ಲಿ. ರೆಡಿ 1 2 3 ಪಂಡ್ರಜ್ಜಿ ನಾ ಪುದರಂಚ. ಮಾಧವಿ. ಬರಿಯರ ಇಜ್ಜಿ. ಇಜಿ. ಈ ಅಕ್ಷರ ಬರಿಯರ ಇಜ್ಜಿ. ಇಜಿ. ಅಮ್ಮೇರ ಪುದರಂಚ, ಅಮ್ಮೇರ ಪುದರಂಚ? ಮಾಂಕು. ಬರ್ರೆ ಇಜ್ಜಿ ಬೆನ್ನ. ಬರ್ರೆ ಇಜ್ಜಿ. ನಿನ್ನ ಊರೋಲಿಯಾ ಊರೋಲು? ಮಂಚಿ ಮಂಚಿ. ಬರಿಯರ ಬಲ್ಲಿ ಇಂದು ಬನ್ನಿ ಗುರು ಬತ್ತಿರ. ಗುರು ಹತ್ತಿರ ಇದು ತೂಯರ ದಾನ ಮಾರೆ. ಊಯರ ದೋಜನು ಮರೆ ಗುರುನ ಮಾತ. ರಾವಣನ್ ಕತೆ ಹೇಳಕ್ ಬಂತು. ಆನೆ ಆನೆ. ಆನೆ. ಇಡವಲ್ಲ ನಾವೇನ್ ನಿಕುಲು? ಗೊಬ್ಬಿನಿ. ಗೊಬ್ಬಿನಿ, ಗೊಬ್ಬರ ಜಾಗ ಎಂದು ಇಕಡೆ ದಾದಾನ್ ಬೇರೆ ಇದೀಯ. ಮಂತ್ರ ಕಲ್ಪೆರ ಇದ್ದೀನಿ. ಹೋಗಲ್ ಬೇರೆ. ಮಂತ್ರ ಕಲ್ಪೆರ. ಕಲ್ಪೋಡಿಯಾ, ಕಲ್ತು ಕಲ್ತು ನಮ್ಮ ದಾದ ಮಲ್ಪೋಡಿಯಾ. ಮಾಟ ಮಲ್ಪೋಡು. ಇದೇ ಬೂರ್ನಿ. ಅಡ್ಡ. ಇಂಚ ಭಕ್ತಿ ಬೋಡು ಒಟ್ರಾಸೆ ಆತು ಗೊತ್ತಾನದ ಒಂದು ಹೊಸತ್ವ ಇದಿನ ಏನ? ಹೊಸತ್ತು. ಒಳ್ಳೆಗ ನಿನ್ನ ಪುದರಿಂಚಿನ ಪುದರಿಂಚಿನ ಜ್ಞಾನು. ಪಾದವೇ. ಪಾದವೇ, ಪಾದವೆಂದೊಂಜಿ ಪುದರ ಬರ್ಪುಂಡೆ. ಮಾಧವಿ ಎನ್ನ ರೇಷನ್ ಕಾರ್ಡ್ ಅಂಚೆನೆ ಪುದರ್. ಪಾದವೆಂದ? ಮಾಧವಿ. ನೀನು ಅಮ್ಮೇರ್ನ ಉದರಿಂಜಿನ, ಅಮ್ಮೇರ್ನ ಉದರಿಂಜಿನ ಜ್ಞಾನು. ಪಾಂಕು. ಪಾಂಕು, ಈ ದೀರ್ಘ ಸ್ವರ ಬನ್ನೆಟಾಂಡ್ ಋಸ್ವ ಸ್ವರ ಬನ್ಪುಂಡ ನೋಬಾಲಾತು ಅವಂದು. ನಿನ್ನ ಊರು ಊರವ್ಯಾ? ಪಂಚಿ. ಒಂಚೂರು ಇಂಚಿ ಪಂಚಿ. ಎಂಚಿನ ಪಂಚ ಮಾರೆ, ಒಂಜಿಲ ಪಂಚಾಪುಣ ದೊಜ್ಜಿ. ಎಡ್ಡೆ ಪಂಚಿ, ಎಡ್ಡೆ ಪಂಚಿ. ಎಂಜಿನ ಎಡ್ಡೆ ಪಂಚಿ? ಈಗ ಭಾಷೆ ಉಂಡ ನಿಕ್? ಯಾನ್ ಏರು ನಿನ್ನೆ? ಏ, ಗೊತ್ತಿಜ್ಜಾ? ಗುರು, ಗುರು. ಗುರು. ಕುಸಲ ನಿನ್ನೆ ಬೇ, ರಾವಣನ ಪರಮ ಭಕ್ತಿ. ಹೀರೆ ಬಾನೋಡಾತಿ. ಮರಳುಗಟ್ಟು ಚೆಂಡ. ಯಾನ್ ಏರು ಬೇ? ಯಾನ್ ಏರು? ಮಂಗಳಾದೇವಿ ಮಾಬಲಣ್ಣನ ಮಲ್ಲಮಗೆ, ಮಂತ್ರವಾದಿ, ಮಂತ್ರವಾದಿ ಮಾಧವೇ. ನಮ್ಮೆ ಮಾ ಸುಮಾರು ಬೈತುನು ಬೇ ನೆಟ್ಟು. ಗುರು ಮಾರ, ಗುರು. ಕಣ್ಣಿ ಮಿರರ್ ನಿಕ್ ಗುರುಜಿಗೆ ಹಾಕೋಣ ವಾಸಿಗೆಟ್ಟೆ. ನಿಕ್ಲ ಕೊಂಚ ಬೇಗ ಬಿಡ್ಪಾರಲ್ಲ ಪೂಜೆ. ಅತ್ತೆ, ಅತ್ತೆ, ಗುರು ಇರು ವಾವಾ ಪತ್ತದಿನ ಬುರೋ ಗುಡು ಕುಲೇನು ಬುರೋ ಬುಡುಪ ಅವರದೆ ಇನ್ನೇನೊಂಜಿ ಮೇ ಪತ್ತದಿನ ಒಂಜಿ ಬುಡುಪ ರಾಜ್ಯರಿಗೆ. ಅಂದ ಮಾರೆ, ಸೈತ್ ಬೋತಿನ ಕುಲೆಕ್ಲೆ ನಾನಲ್ಲ ಬಿಡ್ಪೋಲಿ, ಈ ಕುಲೆ ಎತ್ತು ಮಾರೆ. ಗುರು ಅತ್ತ ಆರು ಗೊಬ್ಬರಿ. ಎಂಕ್ಲೆ ಗೊತ್ತಿಜ್, ಅರೆ ಗೊತ್ತಿಜ್ಜಿ ಎಂಗ್ಲು ಗೊಪ್ಪುನ. ಗುರುಜಿಗೆ ಹಾಕ್ಯತ್ತ, ಗುರುಜಿಗೆ ಹಾಕ್ಯ. ನಿಕುಲ್ ಜನಿಂಚಿ ಬಲೆ, ಕಣ್ಣುಲ ಕೆಬಿಲ ಮುಚ್ಚಿಲೆ. ಮುಂಕು ಚಿಲೆ ಮುಂಕು ಐತೆ ಓಲಿ. ಮುಚ್ಚಿಲೆ. ಎನ್ನ ಬಗ್ಗೆ ಇದಾದ ನಿನ್ನಿದೆ, ದಾದ ನಿನ್ನಿದೆ ಎನ್ನ ಬಗ್ಗೆ. ಈಗ ಮುಟ್ಟ ದಾಲೆ ಅಂಜಿದ್ ನಾನು ಎನ್ನುವೆ. ನನ್ನ ಬಗ್ಗೆ ನೀ ಗೊತ್ತಿಜ್ಜಿಯಾ? ದೇವರಾಜ್ ಗೊತ್ತಿಜ್ಜಿ. ನನ್ನುಂಡತ್ತ ನಾನೇ. ಆಚೆ. ಅರ್ಲು ಕಟ್ಟೆಡ. ನಾನು ಯಾನ್ ಮಂಗಲ್ ದೇವಡಿಕೆ ಏನ್ಬೋದು ಎನ್ನ ವಿಷಯ ಇಡೀ ಇಡೀ ಊರು ಗೊತ್ತುಂಡು. ರೌಡಿ ಮಾಲಿಂಗೆ ಬಂಡ ಇಡೀ ಊರು ಗೊತ್ತುಂಡು, ಗೊತ್ತಾಣ? ಮೂಲೆ ಉಂತಾಯಾಂಡು. ಶಿಷ್ಯವರ್ಗ, ಕಣ್ಣುಲಕ್ಕೆ ಬಿಲಬುಲಲೆ. ಗುರು, ದಾದ ಮಂತ್ರ ಗುರು ಅಂಚಿನ. ಎಂಚಾತಂಡು? ದಾದ ಮಂತ್ರ ಗುರು ಜಂಚಿ. ಶಿಷ್ಯ ಬುದ್ಧಿಗೆ ವೈದ್ಯನ. ಅಂದು ಗುರು. ಆಗೊಂಜಿ ಬುದ್ಧಿ ಬರ್ಪು ನಂಚಿತ್ನ ಮಂತ್ರ ಕಲ್ಪಾದೆ. ಭಯಂಕರ ಮಾರೆ, ದಾದ ಗುರುಜಿ ಮಂತ್ರವು? ಮರ್ಲು ಕಟ್ಟಾಯ, ಕೈಕಾರು ಫುಲಿಪ್ತಾಯ. ಮೂಜಿಗಾಸ್ತಾಯ. ಎಂಡ ಜಾಸ್ತಿ ಮರ್ಲು ಕಟ್ಟುಚಿ. ನನ್ನ ನಂಗೆ ಕುಸಾಲು ಪಾತೆರ್ದು ಪೊರ್ತು ಕರೆ ಪೇರ ಪೊರ್ಸೋತಿಜ್ಜಿ. ನನ್ನ ನಮ್ಮ ವಿದ್ಯಾರ್ಜನೆಗೆ ಬೋಡಾದು ದುಂಬದ ಸಾದಿನ ಪತ್ತೊಡು. ನಮ್ಮ ಗುರುಜಿ ಅಲ್ಪ ಚೆಂಬು ಗುಡ್ಡೆಡು ಚೆಂಬು ಪತ್ತೊಂದು ಕಾತೊಂದು. ಅರೆ ಬಂಜಿ ಸರಿ ಇಜ್ಜಿ. ಗುರು, ಗುರು ಅರ್ನ ಗುರು. ಪಂಜಿ ಸರಿಚಿ ಬಂಡ ಆ ಚೊಂಬತ್ತು ಮಾರೆ. ಅವು ದಿವ್ಯ ದಿವ್ಯ ಶಕ್ತಿ ಪುನಂಚಿತ್ನ ನೀರಿಪ್ಪು ನಂಚಿತ್ತ ಚೊಂಬು. ಮಂತ್ರದ ನೀರವು. ಹಾ, ಗೊತ್ತಾಣತ್ತ? ಬೈ ಬೈ. ಹೋಯ್, ನಮ್ಮ ದುಂಬು ನಮ್ಮ ಪ್ರಯಾಣನ ಸುರು ಮಲ್ಪುಗ. ಗುರುಜಿ, ಬಡಾಪುನ್ ಬಡಾಪುನ್. ಇಕ್ ಮಂತ್ರ ಅಲ್ಬರಿಜ್ಜ. ಕಲ್ಪೋಡು, ಕಲ್ಪೋಡು. ಬಡ ಹೋಯ್. ಅಣ್ಣ, ನಂತರ ತಲ್ಪ ನಿಂತಾಲೇವೆ. ಹೊರನೆ ಬ್ರೇಕ್ ಮಾಡ್ರೆ ಬಲ್ಸೆವು. ಗುರುಜಿ, ನಾವು ಬತ್ತು ಓಡೆತ್ತೆ ಗುರುಜಿ. ನಮ್ಮ ಬತ್ತು ಬತ್ತದು ಜ್ಯೋತಿ ಸರ್ಕಲ್ ದಡಿ ಬತ್ತಿ ಎತ್ತದ ಇತ್ತ. ನಿಕುಲೊಂಜಿ ಕೆಲಸ ಮನ್ಪುಲೆ, ಒಂಜಿ ಕಲ್ಲು ಪೆಜೊನ್ಲೆ. ಒಂಜತ್ತು ರಡ್ ರಡ್ ಪೆಜೊನ್ಲೆ ಕಲ್ಲು ಕಲ್ಲು. ದೊಡ್ಡ ಕಲ್ಲು. ಕಲ್ಲು ಪೆಜೊಂಡರ? ಎಂಜಿನ ಬೊಕ ಬೊಕ ಆಜನ ಒಂಜಿ ಬಡವಲು ತಿಂಡಲ ಕೊರ್ಪುಜಿದಾಲ ಬೊಕ್ಕಡೆ ಕಲ್ಲು ಬೇಜಿ ಒಂದು ಮಾತ. ನಿಕಲ ಮರಳು ಪೂರ ಅಂತಾಳೆ. ಗುರು. ಕಲ್ಲು ಪೆಜೊಂಡರ? ಹಾ. ಕಲ್ಲು ಪೆಜೊಂಡರತ್ತ ಎಲ್ಲ ದಿವ್ಯ ಶಕ್ತಿಡು ನಿಕಲ ಕೈ ತಿತ್ತಿನ ಕಲ್ಲು ತಿನಿಯರ ಅದು ಪಾಡು. ಮುಂಚೂರಿಂದ ಆತನು ಮುಲ್ಪ ಸರಿ. ಗುರುಜಿ. ಮನ್ಸಿ. ಮನ್ಸು. ಅಲ್ಲ, ರಡ್ಡು ಜನಕ್ಕೆ ಮನ್ಸು. ಪುಂಡಿ ಪುಂಡಿ. ಕಲ್ಲು. ಅವು ಅಂಚನೆ. ಎಲ್ಲ ದೆಪ್ಪಂದಿನಿ. ನಿಕ್ಲೆ ಫಂಡ ಸಣ್ಣ ಅದು. ಗುರುನ ಮಿತ್ತು ಶ್ರದ್ಧೆ ಭಕ್ತಿ ದೀಲ, ವಿದ್ಯೆದ ಮಿತ್ತು ಭಕ್ತಿ ಪಡು, ಶ್ರದ್ಧೆ ಪಡು. ಅಪಾಗ ತನ್ನಾತಿಗೆ ಬೋಡಾಯಿನ ವಸ್ತುలు ತಿಕ್ಕೊಂಡು. ತಿನ್ಕ ತಿನ್ಕ. ಒಂಜಿ ನಿಮಿಷ, ನಮ್ಮ ಮಂತ್ರವಾದಡು ಒಂಜಿ ಕ್ರಮ ಉಂಡು. ಇತ್ತಿನಾಯಿ ಇಜ್ಜಂದಿನಾಯಗ ದಾನ ಮಲ್ಪೊಡು. ಉಂಡು, ನಮ್ಮಟ ಉಂಡು. ಉಂಡು ನಿಂಡ. ಉಂಡು, ಉಂಡು. ಸರಿ, ಆಲೋಚನೆ ಮನ್ಪುಲಿ. ಇತ್ತಿನಾಕುಲು ಇಜ್ಜಂದಿನ ಎಂಡ ತಾಲಚ್ಚಿ, ಎಂಡ ತಾಲಚ್ಚಿ. ಉಂಡು. ದಾಣ ಮಲ್ಪೊಡು. ಎಂಗಡ ಮಾತುಂಡು. ಪೋಯ್ ಪೋಯ್ ಪೊರ್ತನ್, ಬೇಗ ಬೇಗ. ಪೋಯ್ ಪೋಯ್, ಎಂಗ್ಲು ಪೋಯ್. ನಾನು ನಂಗೆ ಪುರ್ಸೊತ್ತು, ನಾನು ನಂಗೆ ಜಾಸ್ತಿ ಪುರ್ಸೊತ್ತಿಜ್ಜಿ. ನಾನು ನಮ್ಮ ವಿದ್ಯಾರ್ಥಿಗಳಿಗೆ ದುಮ್ಮದ ಸಾಧಿನ ಬತ್ತಡು. ಬಡ ಪುಂಡಿ ಒಂದೇ ಓ. ಅಲ್ಲ, ಊರು ಬೇಡ ಬಿಡಿ. ಹೊರ ತಿನ್ನತ ಮಾರ ಸೈಪಣ್ಣ ತಿಂದಿದ್ದು ಸ್ವಲ್ಪ ಬಲ. ಅಪ್ಪ ಅಪ್ಪ. ಸಣ್ಣ ನೀರೇ ನಿಕ್ಲೆಗೆ. ಇದ್ಲೆ ಅಲ್ಪನ ಬ್ರೇಕ್ ಮಾಡಿ ಕುದರ್ಕೊಂಡು ನುಗ್ಗದು ಮಾಡುವ. ಮೆಲ್ಲ ನುಗ್ಲಿ. ಓ, ಗುರೂಜಿ. ಹಾ. ಇತ್ತ ಹೊಡೆಯತ್ತೆ ಇದ್ರೊಳಗೆ ನಮ್ಮ ಹೊಡೆಯತ್ಯಾ? ಪಂಪೆಲ್ಲ ಬತ್ತೆತ್ತಿ ಅನ್ನೊಂದು. ಹಾ ಹಾ, ಕಲಸ ಕಲಸ ತೋಜೊಂದು ಕಲಸ. ಓಲು? ಅಲಾರ ಬನ್ನಿ ಇಡು. ಹೌದು, ಐದಿರುತ್ತೆ. ಅವಳು ತುಲೆ. ಹತ್ತು ಕಲಸ. ಅವತ್ತು. ಅಬ್ಬ ದೊಂಡೆ ತಿಗೊಂದು ಐದು ಬೊಕ್ಕ ನಮ್ಮ ಇತ್ತೆ ದಾದ ಮಲ್ಬೋಡು. ನಮ್ಮ ಇತ್ತೆ ಇಡೆ ಬತ್ತಿ ಎತ್ತದ ನಿಕುಲ್ ರಡ್ಡು ರಡ್ಡು ಕಲ್ಲು ಬತ್ತುಳ್ಳೆ. ಕುಡ. ಕೂಡ ರೆಡ್ ಕಲ್ಲು. ಎನ್ನ ದಿವ್ಯ ದಿವ್ಯ ಶಕ್ತಿಡು. ಅದೇ ದಾದ ಮಲ್ಪಡು ಗುರೂಜಿ ನಾನು. ಇತ್ತ ಕಲ್ಲನ್ನು ಪತಂದು ನಿಕುಲ್ ಹಿಡಿದು ಎತ್ತು ದೂರ ಸಾಧ್ಯ ಉಂಡ ಆತ ದೂರ ದಕ್ಕಲಿ. ಅಂದ. ತಗ್ಗು. ಹೌದಾ? ತಗ್ಗು. ತಕ್ಕಿ. ಎನ್ನ ಶಕ್ತಿದು ಮಾತ ಒಟ್ಟು ಮಂತೊಂದುಲ್ಲ. ಪನ್ಲೆ. ಎನ್ನ ಶಕ್ತಿಡು ನಿಕುಲ್ ಕಲ್ಲನ್ನು ಓಡೆ ಮುಟ್ಟ ದಕ್ಕ್ಯಾರ ಆ ಜಾಗ ಮುಟ್ಟ ನಿಕಲ್ನ ನಿಕಲ್ನ ಪುದರ್ಗ ಆ ಜಾಗ ಆವಡು. ಎಕ್ಕು ತಕ್ಕೊಟ್ಟು ಮುಟ್ಟ. ನೀನು ಟಂಕ್ ಅಡಿಲು ಮುಟ್ಟ ದಿಕ್ಕು. ಪಟೀಲಿ. ಗುರೂಜಿ, ರಿಜಿಸ್ಟ್ರೇಷನ್ ಅಲ್ಲೇ ಮಲ್ಪನತೆ. ಇದ್ರೆ ತುಂಬೆ ಬಂದ್ರೆ ಸಣ್ಣ. ಓ. ಈತ ಜಾಗ ಡೆಂಜಿನ ಕಕ್ಕುಸ್ ಕಟ್ಟಾರಲ್ಲ ಪೂಜಿ ಮಾರ್ರೆ. ಐಕ್ಯ ಬನ್ಬುನಿ. ಐಕ್ಯ ಬನ್ಬುನಿ, ಶುದ್ಧ ಭಕ್ತಿ ಮಾಡು, ಒಟ್ರಾಸತ್ತು ಗೊತ್ತಾಣತ ಯಾನ್ ಕೋಡೆ ಕಲ್ಪೈನ ಪಾಠಡು ನಿಕ್ಲೆಗೆ ದಾಲ ಅನುಮಾನ ಇತ್ತಿಂದಾಂಡ ಇತ್ತೆನೆ ಕೇಳಲಿ ಎಲ್ಲಗೆ ಎಂಡೆಕ್ಕೆ ಬೊಕ ಬರ್ತು. ಅದೇ ಗೊತ್ತುಲ್ಲ ಪೂಜಿ ಮಾರೋರ ಎಲ್ಲ. ಓಡೆಗಲ್ಪ ರಾಮಾಯಣದ ರಾವಣನ ಪಾಠ ಆತ. ರಾವಣನ ರಾವಣ. ನಮ್ಮ ಗುರು ರಾವಣನ ಪಾಠ. ಹಾ, ಕರೆಕ್ಟ್, ರಾವಣ. ರಾವಣ. ಅವು ರಾವಣ ಸೈನಾಗ ಏರೆಗೆ ಮಸ್ತ್ ಬೇಜಾರಾಯಿನಿ ಬನ್ನೀರು. ಅಂದಂದು ರಾವಣಿ ಸೈನಗ ಏರೆಗೆ ಮಸ್ತ್ ಬೇಜಾರಾತೀನಿ ಏತ್ ನೆನಪುಂಡು ತುಕ ರಾವಣಿ ಸೈನಗ ಏರೆಗೆ ಮಸ್ತ್ ಬೇಜಾರಾತೀನಿ. ಸೆಲುಂದಾಕ್ಲಿ. ಶೆಲುಂದಾಕ್ಲೆಗೆ. ಪತ್ತು ಮಂಡೆ ಹೊರಾಣಿ ಪೋಯ್ಜಿ. ಅಂಚ ಬನ್ನಿ. ನಿನ್ನಂಚಿತ್ನ ಬುದ್ಧಿಮಾಂತಿಯರ ಪಾತೆರೆ ಬುರ್ಸದಿಜ್ಜಿ ನಿಕಲು ಬೇತದಲ್ಲ ಕೇನೇರಿತ್ತಿಂದ ಕೇಳಲೆ. ಕೇನರದಾಲ ಉಂಡು. ರಾವಣಗೆ ಪತ್ತು ತರ ಇತ್ತನತ. ಅಂದು ಆರು ಬಾರಿ ಬ್ಯಾಲೆನ್ಸ್ ಆತ ಮಾತಾರ್ನ. ಏಯ್. ಅರೆ ಮುಂಚೆ ಫಾನ್ ಪೂರ ಬಣ್ಣಗ ಒಯ್ಟಿಗೆ ಬಿಟ್ಟು ದೀಪಿನಿಂದ ಅವು. ಗುರುಜಿ, ನಮ್ಮ ಬಿದ್ದರ್ಗ ಪೋಯ್. ನಮ್ಮ ಬಿದರ್ಗ ಪೋಯ್. ಬೇಗ ಮಂತ್ರ. ಮೂಲ ಉಂಟು. ಎಂತ ಮಂತ್ರ ಕಲ್ಪಡು. ಅಂದು. ಗುಡ್ಡೆಗೆ ಎತ್ತರ ಸಾತಿ. ಗುರೂಜಿ, ಬೇಗ ಮಂತ್ರ ಕಲ್ಪಡು. ಹೌದೇ? ಅವಾಗ ಮಾರ್ಕ್ ಪಾಡ್ನೆ ಇದ್ದರು ತರದಿರ್ಗದನಲ್ಲ ನೆಕ್ಸ್ಟ್. ಪಾಡ್ದಾಗ. ಕಲ್ಪನೆ. ಆವ್ ನಮ್ಮ ನಮ್ಮ ಪ್ರಯಾಣನು ಮುಂದುವರಿಸಾಗ. Let's go, follow me. ಅರೆ ಬಡ ಬಡ ಒಂದು. ಬಡವ್ ಬೊಕ್ಕದಿಗೆ ಸುರು ಮಂತ್ರಾದ ಕಲ್ಪಿ. ಪೋಯ್ ಪೋಯ್ ಪೋಯ್. ಗುರು. ಸೈಲೆ ಮಾರಿಲೆ ಐಕ್ಯ ಬಂದ್ಬಿಡಿ ಗುರುನ ಮಿತ್ತು ಶುದ್ಧ ಭಕ್ತಿ ಬೋಡುಂದು ಒಟ್ರಾಸತ್ ಗೊತ್ತಾಣದ. ಮಂತ್ರ ಕಲ್ಪ ಡೋಂಗಿ. ನೀರ್ ಬೋಡ್ಚಾರ. ಗುರುಜಿ. ಇಂತು ನಮ್ಮ ತಿರ್ಕ ತಿರ್ಕದ ಮುಟ್ಟ ಮುಟ್ಟ ಬತ್ತ ನನ್ನ ನಮ್ಮ ಸಾದಿ ಬಂಗಂಡು ಕಲ್ಲು ಮುಳ್ಳು ಅವಂದು ತಿಕ್ಕುಡು ಅಂಚಾದ ನಿಕಲು ರಡ್ಡ ರಡ್ಡ ಕಲ್ಲು ಕೂಡ ಬೇಜು. ಕಲ್ಲು. ಕಲ್ಲು. ಶಾಯಿ ಈ ಓ. ಜಾಗ ಎಲ್ಲ ಆತಂಡು ಉಂದುಲ್ಲ ಆತಂಡು ಕಲ್ಲು ಮಲ್ಲ ಒಂಜೆಲ್ಲ. ಒಂಜಿ ಮಲ್ಲ. ತಿನ್ರಂಡ ಮಲ್ಲನ ದಕ್ಕೆರಂಡು. ತಿನ್ಯರಂಡ ಮಲ್ಲ. ರಡ ಮಲ್ಲ ದಕ್ಕರೆ ಒಂದು ಹ್ಮ್. ರಡ್ಡ. ಭಯಂಕರ ಮಾರೆ. ಅದೊಂದು ಅರ್ಥ. ಪತಂದ. ನಮ್ಮ ಸಾದಿ ಬಾರಿ ಕಠಿಣ ಉಂಡು. ಉಂದಾ. ನಮ್ಮ ಪೋಪಿನ ಸಾದಿಡು ಕಲ್ಲು ಮುಳ್ಳು ಪ್ರಕಾರ ಕಂತು ನಂಚಿತ್ನ ಸಾಧ್ಯತೆ ಉಂಡು. ಅಂಚಾದ ನಿಕಲ ಕೈ ಟಿಪ್ಪು ನಂಚಿತ್ನ ವಸ್ತು ಪಾದರಕ್ಷಾದು ಪಾಡು. ಆಹಾ. ಎನ್ನ ಸುರುತ ಶಿಷ್ಯನ ಕೈತೆ ಓ ಚೈನೀಸ್ ಮಾರ್ಷೋಕದ 499 ರೂಪಾಯಿದ ಚಪ್ಪಲು. ಎನ್ನ ರಡ್ನೇ ಶಿಷ್ಯನ ಕೈಟ್ ರಾಜಾದಿ ರಾಜನಕಲು ರಾಜಾದಿ ರಾಜರನ ಕಾಲರ್ ದಿಂಚಿ ಪಾಡೊಂದು ನಂಚಿತ್ನ ಬಾರಿ ಶೋಕದ ಚಪ್ಪಲು. ಅದವಾ ಪಂಡ್ರೆ ಸಂಡೆ ಅದ. ಅದವಾ? ಯಾನ್ ಒಂಜೇ ಲೆಕ್ಕದ ದೇವಿದು ಅಂತ. ತಾನೇ ಅಂಡ್. ತೋಜ ಉಂಬೆ ದಾದಾಂಡು. ಕುಂದೆ ತಕುಲು ಅಕುಲು ಆ ಫ್ಯಾರೆ ಕೊನ್ ಆ ಪಿಚ್ಚಪ್ಪಲ್ ತಕುಲು ಕೊರ್ನಲ್ಲ ದೇತೋನೆ. ಅರೆ ತೋಜ ಉಂಬೆ ದಾದಾಂಡು. ಆ.